ನನ್ನ ಕುಟ್ಲದ ಜನಕುಲೆ ಈ ತುಡರ್ನ ತುಲೇದೆ ಪಂಡ ಈ ತುಡರ್ದ ಬೊಲ್ಪು ನಿಕ್ಕಲ್ನ ಇಲ್ಲದ ಮುಟ್ಟಂಡ ಎಂಕ್ಲೆಗ್ ಬೊಲ್ಪು ತಿಕ್ಕಿಲ್ಲ ಕಾಪುಡು. ನಮಸ್ಕಾರ ವೀಕ್ಷಕರೇ, ತುಳುಟು ಒಂಜಿ ಎಡ್ಡೆ ಸ್ಟೋರಿ ಇಪ್ಪುನಂಚಿನ ಸಿನಿಮಾ ಬರೋಡು ಸಿನಿಮಾನು ತೂದು ಫುಲ್ ಎಂಜಾಯ್ ಮನ್ಪೊಡು ಪಂಡದು ತುಳು ಸಿನಿ ರಸಿಕರು ಕಾತೊಂದಿರ್ತಾರೆ. ಜನಕಲ್ನ ನಿರೀಕ್ಷೆಗೆ ಸರಿಯಾದ ತುಡರ್ ಸಿನಿಮಾ ರಿಲೀಸ್ ಆತಂಡು ಥಿಯೇಟರ್ಗೆ ಎಂಟ್ರಿ ಕೊರ್ತಂಡು. ಎಸ್ ಸುಮುಖ ಪ್ರೊಡಕ್ಷನ್ ಬ್ಯಾನರ್ದ ಅಡಿಟ್ ತುಡರು ಪಂಪಿನಂಚಿನ ಸಿನಿಮಾ ರಿಲೀಸ್ ಆತಂಡು ಇನಿ ಕರಾವಳಿದಾದ್ಯಂತ ಪೂರಾ ಥಿಯೇಟರ್ಲ ಈ ಒಂಜಿ ಸಿನಿಮಾ ಪ್ರದರ್ಶನ ಆಗೊಂದುಂಡು. ಪುತ್ತೂರದ GL1 ಮಾಲ್ದ ಭಾರತ ಸಿನಿಮಾಸ್ಡ್ ಈ ಒಂಜಿ ಸಿನಿಮಾ ಇನಿ ಗ್ರ್ಯಾಂಡ್ ಆದ ಉದ್ಘಾಟನೆ ಆತಂಡು. ಅಂಚಂಡ ಬಲೆ ಸಿನಿಮಾ ಎಂಚ ಮುಂಡು ಸಿನಿಮಾ ತಂಡ ದಾದ ಪನ್ಪುಡು ಸಿನಿಮಾ ತೂಯಿನಂಚಿನ ಪ್ರೇಕ್ಷಕರು ದಾದ ಪನ್ಪೇರು ಬಂದು ಕೇನೊಂದು ಬರ್ಕ ತುಡರ್ ಮೂವಿದ ಡೈರೆಕ್ಟರ್ ಆಯ್ನಂಚಿನ ತೇಜಸ್ ಸರ್ ಉಲ್ಲೇರಿ ಬಲೆ ಪಾತೇರ್ಗ. ನಮಸ್ತೆ ಸರ್. ಪ್ರೀಮಿಯರ್ ಶೋ ತೂಯಿನಂಚಿನಕ್ಕಲು ಪೂರೆರ್ಲ ಪನೊಂದು ಬಾರಿ ಪೊರ್ಲಾತಂಡು ಬಾರಿ ಲಾಯ್ಕಡು ಮೂಡುದು ಬದಿತಂಡು ತುಡರೆಂದು ಪನೊಂದುಲ್ಲೇರು ಇತ್ತೆ ಥಿಯೇಟರ್ ಉಂಡು ದಾದ ಪನ್ಪರೆ ತುಡರ್ ಸಿನಿಮಾದ ಬಗ್ಗೆ. Tudar cinema actually it's very close to my heart. Enna co-director Elton Mascarenhas sir bait jermulu aronchur busy ulle. So enkul rajjana onje paatira enkalna we have worked really hard for this project. Namma enkalna pura crew enkalna cast behind the camera air maatirla ulle. Enkalna DOP Chantu sir ఒక ఎంకల్న ఎడిటర్ గణేష్ ఒక CCRದ ಒಂಜಿ ಫುಲ್ ಟೀಮ್ ಇಂಕುಲೊಂಜಿ you can say we have put a complete heart to make this movie, so it's very close to me. And Bombay battadu and Bollywood in profession, so Bollywood battadu I'm very close to my native because my parents are very close to my native. So ancha in pappana onji ichchettinu namma ತುಳುನಾಡಿಗೆ ದಾಲ ಒಂಜಿ ಮಲ್ಪೊಡಂದು. So this is a gift to my dad. Inna dad ಇಜ್ಜಿರುತ್ತೆ, so it's a gift to my dad. So I'm working for my native in Uru. So yes, very close to me actually. ಏತ್ ನಿರೀಕ್ಷೆಗೆ ಒಂದರೆ ಎಕ್ಸ್ಪೆಕ್ಟೇಷನ್ ಏತ್ ಉಂಡು? Expectation actually mastundu because I have seen Tulu movies. So and idamotte actually sorry to say and tuje Tulu movies eccha. So I am Bombay dakkle ire gottundu Bombay dakkle eccha tupuje. So I have seen some of the movies, edde movies obviously, and onji comedy eccha oppun. So enkalna movie comedy la undu and I thought to suspense undu, onji family drama undu, romance undu, and we have tried to make the movie shoot in a different way. ಆಯ್ತಾ ಕ್ವಾಲಿಟಿ ಪನ್ಲೆ ಕ್ಯಾಮ್ರಾ ವರ್ಕ್ ಪನ್ಲೆ ಎಂಕಲ್ನ ಡಿರೆಕ್ಷನ್ ಆಬ್ವಿಯಸ್ಲಿ ಆ್ಯಕ್ಟಿಂಗ್ ಮಾತೇನಲ್ಲ. ಸೊ ವಿ ಹ್ಯಾವ್ ಟ್ರೈ ಟು ಮೇಕ್ ಇನ್ ಅ ಡಿಫ್ರೆಂಟ್ ವೇ. ಸೊ ಅಂಚ ಎಂಕಲ್ನ ಎಕ್ಸ್ಪೆಕ್ಟೇಷನ್ ಇಂಚ ಹೆಚ್ಚ ಉಂಡು ಬಿಕಾಸ್ ವಿ ಹ್ಯಾವ್ ವರ್ಕ್ ರಿಯಲಿ ಹಾರ್ಡ್ ಟು ಮೇಕ್ ದ್ಯಾಟ್ ಕ್ವಾಲಿಟಿ ಲುಕ್ ಗುಡ್. ಜನಕ್ಲೆಗೆ ಆ್ಯಕ್ಚುಲಿ ಅಕ್ಲೆಗೆ ಗೊತ್ತುಂಡು ಅಕ್ಕುಲ್ ಆತು ಇಂಟೆಲಿಜೆಂಟ್ ಉಲ್ಲೇರು. ಸೊ ಎಂಕಲ್ನ ಪಾತ್ರಕ್ಕೆ ಇಂದು ನಿಕುಲ್ ಪ್ಲೀಸ್ ಮೂವಿ ತೋಜಿ ನಿಕುಲ್ ರಿವ್ಯೂ ತೊಲೆ ಇದ ಮುಟ್ಟ 8 ಜನ ಮಾತೆಲ್ಲ ಮೂವಿ ತೂವರೆ ಬೈದೇರು ಅಕಲ್ನ ಕೇಂದ್ರ ನಿಕುಲ್ ಮೂವಿ ತೂವರೆ ಬಲ್ಲಿ ಆ್ಯಂಡ್ ಲಿಟ್ರಲಿ ವಿ ಹ್ಯಾವ್ ವರ್ಕ್ ರಿಯಲಿ ಹಾರ್ಡ್. ಸೊ ಗಿವ್ ಅಸ್ ಅವಾರ್ಡ್ ಪನ್ಪೇರು ಎಂಕ್ಲೆಗೆ ನಿಕುಲ್ ತೂಯಿನ ಎಂಕ್ಲೆಗೆ ಅವಾರ್ಡು. ಸೊ ದ್ಯಾಟ್ಸ್ ಇಟ್. ಯಾ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಸಿನಿಮಾದ ನಟೆ ಸಿದ್ಧಾರ್ಥ್ ಶೆಟ್ರು ಉಲ್ಲೇರಿ ನಮ್ಮೊಟ್ಟಿಗೂ ಬಲೆ ಪಾತಿರ್ಗ. ನಮಸ್ತೆ. ಫಸ್ಟ್ದ ಫಿಲಮ್ ಖಂಡಿತವಾದ್ಲ ಎಕ್ಸೈಟೆಡ್ ಆದ ಇಪ್ಪರು ಬಟ್ ದಾದ ಪನ್ಪರಿ ಈಜಿ ಮಸ್ತ್ ಎಕ್ಸೈಟೆಡ್ ಆದಿತ್ತೆ. ಸುರುತ ಸಿನಿಮಾ ಎಂಗ್ಲಿಗೆ ಒಂದು ಎಡ್ಡೆ ಸಿನಿಮಾ ಕೊರಡೊಂದು ಭಾರಿ ಆಸೆ ಇರ್ತದೆ. ಸೊ ಇಂಚ ಈ ಸಿನಿಮಾದ ಆಫರ್ ಬಂದಾಗ ಮಸ್ತ್ ಖುಷಿ ಆಕ್ಸೆಪ್ಟ್ ಮಾಡ್ತದೆ. ಓಕೆ, ಈ ಸಿನಿಮಾಡ್ ನಮ್ಮ ವೀಕ್ಷಕರು ಕೊಡ್ತಿನ ರೆಸ್ಪಾನ್ಸ್ ಉನ್ನಾಗ ಐತಾತ್ ಖುಷಿ ಓಲ್ ನೆಮ್ಮದಿ ಓಲ್ ಹೆಜ್ಜಿ ಮಾತೆಲ್ಲ ಭಾರಿ ಖುಷಿ ಟೈನ್ ಏನನ್ನ ಆಕ್ಸೆಪ್ಟ್ ಮಲ್ದೇರು ಆ್ಯಸ್ ಅ ಹೀರೋ. ಸೊ ಅವು ಎಂಕೊಂಜಿ ಭಾರಿ ಪೆರ್ಮೆ ಖುಷಿಯಿಂದೆ ಪನೊಲಿ ఒక ಜನಕುಲ್ ಮಸ್ತ್ ಮೋಕೆ ಆಶೀರ್ವಾದ ಕೊಡ್ತೇರು. ಈ ಸಿನಿಮಾ ಭಾರಿ ಶೋಕುಂಡೊಂದು ಪಂತೇರು. ಸೊ ಪ್ರೀಮಿಯರ್ ಆನಾಗೆಲ್ಲ ಮಾತೇನೆಲ್ಲ ಬಾಯ್ಡಿತ್ತೀನಿ. ಒಂಜಿ ವಿಭಿನ್ನವಾದ ಸಿನಿಮಾ, ಕಾಮಿಡಿ ಪ್ರಧಾನ ಕತೆ ಪ್ರಧಾನವಾದ ಮಲ್ದಿನ ಸಿನಿಮಾ ಅಂದು. ಸೊ ಎಂಕ್ಲಿಗೆ ಅಂಚನೆ ಬೋರ್ಡಿತ್ತೀನಿ. ಸೊ ಏರ್ ಪೂರ ಈ ಸಿನಿಮಾ ತೂತಿಜಾರು ಮಾತೆಲ್ಲ ಬತ್ತದ ಈ ಸಿನಿಮಾ ತೂಲೆ ದಪ್ಪಣ ನಿಖಲ್ನ ಆಶೀರ್ವಾದದಾದ್ರೆ ಎನ್ನಂಚಿಂತಿನ ಕಲಾವಿದೆ ಅತ್ತು ಮಾತ ಕಲಾವಿದರಿಗೆ ಒಂಜಿ ಪ್ರೋತ್ಸಾಹ ತಿಕ್ಕೊಂಡು ನನ್ನಲಾತು ಮಲ್ಪೇರೆ ಪ್ರೋತ್ಸಾಹ ತಿಕ್ಕೊಂಡು ಅಂದಕ್ಕೆ ಏನೊಂದಿಲ್ಲ. ಸಿನಿಮಾದ ಟೀಮ್ದ ಬಗ್ಗೆ ಅಂಚನೆ ಶೂಟಿಂಗ್ದ ಟೈಮ್ದ ಬಗ್ಗೆ ಒಂಚೂರು ನಮ್ಮ ಈ ಸಿನಿಮಾದ ಟೀಮ್ ಎಂಕುಲು ಏಪಲ ಪಂತಿಜ ಎಂಕುಲು ಈ ಸಿನಿಮಾ ಟೀಮ್ ಏಪಲ ಒಂಜಿ ಕುಟುಂಬ ಅಂದಿದ್ದ. ನಮ್ಮ ಡೈರೆಕ್ಟರ್ ಸರ್ ತೇಜನ್ನ ಈಜಿನ ಎಲ್ಟು ಅದು ಎಂಕುಲು ಅನ್ನಂದೆಲೆಪ್ಪುನು ಬೊಕ ಎನ್ನ ಮೋಹನ್ ಸರ್ ಕತೆ ಬರೆತಿನಾರು ಬೊಕ ನಮ್ಮ ಪ್ರೊಡಕ್ಷನ್ದ ಕಾರ್ತಿಕ್ ರೈ ಎನ್ನ ಬಿಗ್ ಬ್ರದರ್ ತಿಲಕ ಬೊಕ ನಮ್ಮ ಮಾದ ಕಲಾವಿದರು ಅರವಿಂದ್ ಅನ್ನ ಅವಡು, ರೂಪಕ್ಕ ಅವಡು, ಸದಾಶಿವನ್ನ, ಪ್ರಜ್ವಲ್, ಹರ್ಷಿತಾ ನಮ್ಮ ಮಾತೊಂಜಿ ಫ್ರೆಂಡ್ಲಿ ಎನ್ವೈರ್ಮೆಂಟ್ ಡೇ ಶೂಟಿಂಗ್ ಮಲ್ದಿನ. ಸೊ ಶೂಟಿಂಗ್ ದ ಟೈಮ್ ಇಡ್ಲ ಮಸ್ತ್ ಮಕ್ಕಾರು ಕುಸಾಲ್ ಟೆನ್ಷನ್ ಆಬ್ವಿಯಸ್ಲಿ ಒಂಜಿ ಶೂಟ್ ಉಡುಪುಂಡೆ ಪಂಡ ಮಸ್ತ್ ಹೊಸ ಕಲಾವಿದರ್ಲ ಇತ್ತೇರು ಐತೊಟ್ಟಿಗೆ ಮಸ್ತ್ ಹಿರಿಯ ಕಲಾವಿದರ್ಲ ಇತ್ತೇರು ಮಸ್ತ್ ಕಲ್ಪೆರೆ ತಿಕ್ಕಂಡು. ಸೊ ಇಡೀ ಶೂಟಿಂಗ್ ಪ್ರೋಸೆಸ್ ಮನ್ಪುನ್ ಪಂಡ
ಒಂಜಿ ದಾದ ಪನ್ಪೆ ಪಿಕ್ನಿಕ್ ಲಾಗ ಆದಿತ್ತು ನಿಂಗ್ಲೆ ಒಂಜಿ 36 ದಿನದ ಪಿಕ್ನಿಕ್ ಡಿಂದ ಮೆಂಚ ಗಮ್ಮತ್ ಮನ್ಪ ಸೊ ಅವೇ ಗಮ್ಮತ್ ನಿಕ್ಲಿಗೆ ಸಿನಿಮಾಡ್ಲ ತೋಜುಂಡು ಸೊ ಬ್ಯೂಟಿಫುಲ್ ಎಕ್ಸ್ಪೀರಿಯನ್ಸ್ ಇಂಚಿಂತ ಸಿನಿಮಾ ನನ್ಲ ಮಲ್ಪೊಡು ನಿಂಗ್ಲೆಗೆ ಆಸೆ ಇಂದುವೇ ತಂಡದೊಟ್ಟಿಗೆ ಎಂಕ್ಲೆಗೆ ಮಲ್ಪೊಡು ಆಸೆ ದೇಪಂಡ ಅವು ತಂಡ ಒಂಜಿ ಕುಟುಂಬ ಅದು ಬೋದಿತ್ತು ಎನ್ನ ಸಿಲೆಕ್ಷನ್ ಮಲ್ದಿತ್ತೀನಿ ಈ ಸ್ಟೋರಿದ ಕತೆ ಬರೆತಿನಾರು ಮೋಹನ್ ರಾಜ್ ಪಂದ್ ಆರೆನ್ನ ಗುರು ಆದಿತ್ಯರು ದುಂಬು ಸೊ ಆರಿ ಕತೆ ಬರೆನಾಗ ಆರೆಂಡ ಪಂದಿತ್ತೇರು ಸಿದ್ದು ಈ ಕತೆ ಈ ಪಾತ್ರಗೆ ಏ ಹೀರೋ ಆದ್ ಮಲ್ಪೊಡು ದೇಪಣ್ಣ ಯಾನ್ ಐತದ್ದು ಮಿಸ್ಟರ್ ಮ್ಯಾಂಗ್ಳೂರ್ ಆದಿತ್ತೆ 2018 ಐದು ಬೊಕ್ಕ ಮಿಸ್ಟರ್ ಕರ್ನಾಟಕ ಒಂಜಿ ರೆಡ್ ಕನ್ನಡದ ಆಫರ್ ಬತ್ತಿತ್ತಂಡು ಅಂಡ್ ಎಂಕೊಂಜಿ ಆಸೆ ಇತ್ತು ನಾನು ಸುರುತ ಸಿನಿಮಾ ಕುಡ್ಲಾಡ್ ಮಲ್ತದ್ದು ಬೊಕ್ಕ ಹಂಚಿ ಪೋಕಂಡು ಸೊ ಮೋಹನ್ ಸರ್ ಪನ್ನಾಗ ಈ ಸಿನಿಮಾಗೆ ಈ ಸೂಟ್ ಔಟ್ ಬಂದು ಎಂಕ್ ಮಸ್ತ್ ಖುಷಿ ಅಂಡ್ ಅವೇನು ರೆಡ್ ಕೈಟ್ಲ ಗೆದ್ಕೊಂಡೆ ಸೊ ಎನ್ನ 100% ಕೊರತೆ ಜನಕ್ಲಿಗೆ ಅವು ಇಷ್ಟ ಆಪುಂಡು ನಾನು ತೋಡು ತುಡರ್ ದಾದ ಸಂದೇಶನ ಕೊರೊಂದುಂಡು ತುಡರ್ದ ಸಂದೇಶ ಎಂಚ ಪಂಡ ಓವೇ ಕುಟುಂಬ ಒಪ್ಪಡಿ ಏತೆ ಆಸ್ತಿ ಒಂದು ಒಪ್ಪಡು ಪ್ರತಿ ಕುಟುಂಬಕ್ಕೆ ಒಂಜಿ ಬಂಗ ಒಪ್ಪುಂಡೆ ಆ ಬಂಗಗೆ ದೇವೇರು ಒಲ್ತಾಂಡ್ಲ ಒಂಜಿ ಬೊಲ್ಪು ಕಂತು ಕೊರ್ಪೇರು ಆ ಬೊಲ್ಪೆ ತುಡರ್ ಸೊ ಈ ಸಿನಿಮಾಡ್ಲ ಒಂಜಿ ಕುಟುಂಬಗೆ ಬರ್ಪುನ ಬಂಗಗೆ ಎಂಚ ದೇವೇರು ಒಂಜಿ ಬೊಲ್ಪು ಕಂತು ಕೊರ್ಪೇರು ಪನ್ಪುನ ಸಂದೇಶನೇ ಈ ಸಿನಿಮಾದ ಎಂಕಲ್ನ ಮೇನ್ ಪಾಯಿಂಟ್. ಒಲ್ಪ ಪೂರ ರಿಲೀಸ್ ಆವೊಂದುಂಡು ವಾವ ಥಿಯೇಟರ್ ಪೂರ ರಿಲೀಸ್ ಆವೊಂದುಂಡು ಐನ ಬಗ್ಗೆ ಒಂದು ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡದ ಮಾತ ಥಿಯೇಟರ್ಸ್ ರಿಲೀಸ್ ಆವೊಂದುಂಡು ಪುತ್ತೂರು ಮಾತ ಭಾರತ್ ಸಿನಿಮಾಸ್ ಪುತ್ತೂರು ಪಡುಬಿದ್ರಿ ಉಡುಪಿ ಮಂಗಳೂರು ಐಟ್ ಸಿನಿಪಾಲಿಸ್ PVR ರೂಪಾವಾಣಿ ಕಲ್ಪನಾ ಮಾತ ಜಾಗ ರಿಲೀಸ್ ಆವೊಂದುಂಡು ದುಬೈಡ್ ಅಬುದಾಬಿ ಕತಾರ್ಡ್ ರಿಲೀಸ್ ಆವೊಂದುಂಡು ನಾನು ಮುಲ್ತ ಪೂರ ಆದಾಯ ಬೊಕ್ಕ ನಮ್ಮ ಬಾಂಬೆ ಪೂನೆ ಬ್ಯಾಂಗ್ಳೂರ್ US ಕ್ಯಾನಡಾ ಆಸ್ಟ್ರೇಲಿಯಾ ಅಂಚಲ ಪೋಡೊಂದು ಪ್ರಯತ್ನಡುಲ್ಲ ಜನಕುಲು ಎಂಚ ಆಶೀರ್ವಾದ ಕೊರಪೆ ರೈತನಿತ್ತು ವೀಕ್ಷಕರಿಗೆ ಈತೆ ಪನ್ಪೆ ನಿಕುಲು ಮಸ್ತ್ ಮೂಕೆ ಸಪೋರ್ಟ್ ಎಂಕ್ಲೆಗೆ ಆಲ್ರೆಡಿ ಕೊಡ್ತಾರೆ ನಿಕಲ್ನ ಆಶೀರ್ವಾದ ಇಂಚನೆ ಒಪ್ಪಡು ಏರ್ ಮಾತ ಸಿನಿಮಾ ತೂತಾರೆ ಪಿರ ತೂಲೆ ದೇಪಣ್ಣಂದು 2 ಸತಿ ತೂವಲಿ ಏರ್ ಮಾತ ತೂತಿಜರು ಕುಟುಂಬ ಸಮೇತ ಬತ್ತದು ಈ ತುಡರ್ನ ತೂಲೆ ದೇಪಂಡ ಈ ತುಡರ್ದ ಬೊಲ್ಪು ನಿಕಲ್ನ ಇಲ್ಲಾಗ ಮುಟ್ಟಂಡ ಎಂಕ್ಲೆಗೆ ಬೊಲ್ಪು ತಿಕ್ಕಿಲ್ಲ ಕಾಪುಡು. ಥ್ಯಾಂಕ್ ಯು ಸೋ ಮಚ್. ಸಿನಿಮಾದ ನಟಿ ಆಗಿರುವಂತಹ ದೀಕ್ಷಾ ಬಿಶೆ ಅವರಿದ್ದಾರೆ, ಮಾತಾಡ್ಸೋಣ. ನಮಸ್ತೆ. ಫಿಲಂ ರಿಲೀಸ್ ಆಗ್ತಾ ಇದೆ ಇವತ್ತು, ಎಷ್ಟು ಎಕ್ಸೈಟೆಡ್ ಆಗಿದ್ದೀರಾ? ತುಂಬಾ ಎಕ್ಸೈಟೆಡ್ ಇದ್ದೀನಿ, ಅಷ್ಟೇ ನರ್ವಸ್ ಕೂಡ ಇದ್ದೀನಿ, ಖುಷಿ ಆಗ್ತಿದೆ, ಗೊತ್ತಿಲ್ಲ, ಮಿಕ್ಸ್ಡ್ ಫೀಲಿಂಗ್ಸ್. ಏನು ಹೇಳ್ತೀರಾ ವೀಕ್ಷಕರಿಗೆ? ವೀಕ್ಷಕರಿಗೆ ನಾನು ಹೇಳ್ತೀನಿ, ಖಂಡಿತ ನಿಮಗೆ ಈ ಸಿನಿಮಾ ಇಷ್ಟ ಆಗತ್ತೆ. ಪ್ಲೀಸ್ ನೀವು ಥಿಯೇಟರ್ಗೆ ಬಂದು ನೋಡಬೇಕು. ಯಾಕಪ್ಪ ಅಂದರೆ ಇದರಲ್ಲಿ ಫ್ಯಾಮಿಲಿ ಓರಿಯೆಂಟೆಡ್ ಮತ್ತು ಲವ್, ಸಸ್ಪೆನ್ಸ್, ಥ್ರಿಲ್ಸ್, ಆ್ಯಕ್ಷನ್ ಎಲ್ಲ ಥರ ತೋರಿಸಿದ್ದಾರೆ, ಈವನ್ ಕಾಮಿಡಿ ಇದೆಲ್ಲ. ಸೊ ನೀವು ಬಂದು ನೋಡಿದರೆ ಗೊತ್ತಾಗುತ್ತೆ. ಬಟ್ ತುಳು ಇಂಡಸ್ಟ್ರಿಯಲ್ಲಿ ಈ ಥರ ಸಿನಿಮಾ ಫಸ್ಟ್ ಟೈಮ್ ಬಂದಿದೆ ಅಂತ ಹೇಳ್ತಿದ್ದಾರೆ. ಸೊ ದಯವಿಟ್ಟು ನೀವು ಥಿಯೇಟರ್ ಬಂದು ನೋಡಬೇಕು ಅಂತ ನಾನು ಹೇಳ್ತೇನೆ. ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಬಗ್ಗೆ ಸ್ವಲ್ಪ ಹೇಳೋದಾದ್ರೆ? ಶೂಟಿಂಗ್ ಎಕ್ಸ್ಪೀರಿಯನ್ಸ್ ಏನಪ್ಪ ಅಂದರೆ, ನನಗೆ ಕ್ಯಾಮ್ರಾ ಫೇಸಿಂಗ್ ಏನು ಪ್ರಾಬ್ಲಮ್ ಇರಲಿಲ್ಲ. ಥಿಂಗ್ ಇಸ್ ತುಳು ಮಾತಾಡಲಿಕ್ಕೆ ನಾನು ಕಲ್ತಿದ್ದು ಇಲ್ಲ ಆಳ್ವಾಸಲ್ಲಿ. ಸೊ ಹಾಗಾಗಿ ಕೇಳಿ ನನಗೆ ಗೊತ್ತಿತ್ತು, ಬಟ್ ಫ್ಲೂಯೆನ್ಸ್ ಆಗಿ ಮಾತಾಡೋಕ್ಕೆ ಬರ್ತಿರ್ಲಿಲ್ಲ. ಬಟ್ ಈ ಟೀಮಲ್ಲಿ ಬಂದಮೇಲೆ ಸೊ ನನ್ನ ಟೀಮಲ್ಲಿ ಎಲ್ಲರೂ ಹೆಲ್ಪ್ ಮಾಡಿದ್ರು, ಎಲ್ಲರೂ ಸಪೋರ್ಟ್ ಮಾಡಿದ್ರು. ನಮ್ಮ ಡೈರೆಕ್ಟರ್ಸ್ ಆಗಲಿ, ನಮ್ಮ ರೈಟರ್ ಆಗಲಿ, ಎಲ್ಲರೂ ಸಪೋರ್ಟ್ ಮಾಡಿದ್ರು. ನನ್ನ ಜೊತೆ ಇದ್ದವರೆಲ್ಲ ಆರ್ಟಿಸ್ಟ್ ಮತ್ತು ಹೀರೋ ಎಲ್ಲ. ಸೊ ಹಾಗಾಗಿ ಕಷ್ಟ ಆಗಿಲ್ಲ, ಬಟ್ ಓಕೆ, ಮ್ಯಾನೇಜಬಲ್, ಬಟ್ ಚೆನ್ನಾಗಿ ಬಂದಿದೆ ರಿವ್ಯೂ. ಈಗ ಎಲ್ಲರೂ ಹೇಳಿದ ಮೇಲೆ ನೋಡ್ಬೇಕೀಗ. ಹೇಗೆ ಸೆಲೆಕ್ಟ್ ಆದ್ರಿ ಅಂತ? ಆ್ಯಕ್ಚುಲಿ ನಾನು ಡೈರೆಕ್ಟರ್ ಸರ್ ತೇಜಸ್ ಸರ್ ಇದ್ದಾರಲ್ಲ, ಅವ್ರದ್ದು ಬ್ರದರ್ ಮಹೇಶ್ ಸರ್ ಅಂತ, ಅವರು ನನಗೆ ಸ್ವಲ್ಪ ಪರಿಚಯ ಇದ್ರು ಮುಂಚೆ. ಸೊ ನಾನು ಕೇಳಿದ್ರು, ಹೀಗೆ ತುಳು ಸಿನಿಮಾ ಮಾಡ್ತಾ ಇದ್ದೀವಿ, ನೀವು ಇಂಟ್ರೆಸ್ಟೆಡ್ ಇದ್ದೀರಾ ಅಂತ. ಸೊ ನಾನು ಲೈಕ್ ತುಳು ಸಿನಿಮಾ ನಾನು ಹೇಗೆ, ತುಳು ಬರಲ್ಲ ಏನಿಲ್ಲ ಅಂತ, ಬಿಕಾಸ್ ಅವ್ರಿಗೆ ಈ ಕ್ಯಾರೆಕ್ಟರ್ಗೆ ಈ ಥರನೇ ಲುಕ್ ಬೇಕು ಅಂತ ಅವ್ರದ್ದು ಇತ್ತು. ಸೊ ಹಾಗಾಗಿ ನಾನು ಆನ್ಲೈನ್ ಆಡಿಷನ್ ಕೊಟ್ಟಿದ್ದು. ನಾನು ಆಡಿಷನ್ ಕೊಟ್ಟು ಮತ್ತೆ 2 ಡೇಸಲ್ಲಿ ನಂಗೆ ಕಾಲ್ ಬಂತು, ಲೈಕ್ 2 ಡೇಸಲ್ಲಿ ನೀವು ಬರಬೇಕು, 2 ಡೇಸಲ್ಲಿ ಮುಹೂರ್ತ ಪೂಜೆ ಎಲ್ಲ ಆದ್ಮೇಲೆ ಸ್ಟಾರ್ಟ್ ಮಾಡ್ಲಿಕ್ಕಿದೆ ಅಂತ. ಸೊ ಹಾಗೆ ಎಲ್ಲ ಆಯಿತು ಆನ್ ಸ್ಪಾಟ್. ಪ್ರೀಮಿಯರ್ ಶೋ ಆಗಿದೆ, ಅದಕ್ಕೆ ಕೂಡ ತುಂಬಾನೇ ಚೆನ್ನಾಗಿರುವಂಥ ರೆಸ್ಪಾನ್ಸ್ ಬಂದಿದೆ. ಅದ್ರ ಬಗ್ಗೆ ನಾನು ಎಕ್ಸ್ಪೆಕ್ಟ್ ಮಾಡಿರಲಿಲ್ಲ ಇಷ್ಟು ಜನ ಎಲ್ಲ ಬರ್ತಾರಂತ. ಬಟ್ ನಾವು ಎಕ್ಸ್ಪೆಕ್ಟ್ ಮಾಡಿದ್ಕಿಂತ ಹೆಚ್ಚು ಅಲ್ಲ, ತುಂಬ ಹೆಚ್ಚು ಜನ ಬಂದಿದ್ರು. ಆ್ಯಂಡ್ ಜನ ಎಲ್ಲರೂ ಲೈಕ್ ಕಾಮಿಡಿ ಸೀನಲ್ಲಿ ಅಷ್ಟು ಎಂಜಾಯ್ ಮಾಡ್ತಿದ್ರು, ಮತ್ತು ಇಮೋಷ್ನಲ್ ಸೀನಲ್ಲಿ ಅವರು ಕೂಡ ಅಳ್ತಿದ್ರು, ಕಣ್ಣಲ್ಲಿ ನೀರು ಬರ್ತಿತ್ತು. ಲೈಕ್ ಜನಕ್ಕೆ ನಮ್ಮ ಮೂವಿದು ಕತೆ ರೀಚ್ ಆಗ್ತಿದೆ ಅವ್ರಿಗೆ, ಅದು ಖುಷಿ ಆಯಿತು. ಮತ್ತು ಮೂವಿ ನೋಡಿ ಹೊರಗಡೆ ಬಂದಮೇಲೆ ಜೆನ್ಯೂನ್ ರಿವ್ಯೂ ಕೂಡ ಕೊಟ್ಟಿದ್ದಾರೆ. ಸೊ ಹ್ಯಾಪಿ. ತುಡರ್ ಏನು ಸಂದೇಶವನ್ನು ಕೊಡ್ತಾ ಇದೆ ಸಮಾಜ? ಆ್ಯಕ್ಚುಲಿ ತುಡಾರ್ ಇದು ಫ್ಯಾಮಿಲಿ ಬೇಸ್ಡ್ ಇದೆ. ಸೊ ಅದಕ್ಕೆ ಡೋಂಟ್ ಜಡ್ಜ್ ಎ ಬುಕ್ ಬೈ ಇಟ್ಸ್ ಕವರ್ ಅಂತ ಹೇಳ್ತಾರಲ್ಲ, ಹಾಗೆ ಒಂಥರ ಮೆಸೇಜ್. ನಿರೀಕ್ಷೆ ಇದೆ ಅಂತ ಜನರಿಂದ? ಖಂಡಿತ ಇದು ಸಿನಿಮಾ 100 ಡೇಸ್ಗಿಂತ ಜಾಸ್ತಿ ಓಡುತ್ತೆ ಅಂತ ಫೀಲ್ ಆಗ್ತಿದೆ ಇವಾಗ ಪ್ರೀಮಿಯರ್ ಶೋ ಆದಮೇಲೆ.
ಸೊ ಅದೇ ಜನ ನೋಡಬೇಕು ಬರಬೇಕು ಅಂತ. ತುಡರ್ ಸಿನಿಮಾ ಒಳ್ಳೆ ಸಕ್ಸಸ್ ಕಾಣಲಿ, ಹಾಗೇನೆ ನಿಮಗೆ ಮುಂದೆ ಯಾವೆಲ್ಲ ಪ್ರಾಜೆಕ್ಟ್ ಇದೆ ಅದೆಲ್ಲ ಸಕ್ಸಸ್ ಆಗಲಿ ಅಂತ ನಾವು ಆಶಿಸ್ತೀವಿ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಶರತ್ ಆಳ್ವ ಉಲ್ಲೇರೆ ನಮ್ಮೊಟ್ಟಿಗೂ ಪ್ರೀಮಿಯರ್ ಶೋ ತೂತೇರೆ ಅಂದತೆ ಎಂಚೆತ್ತೇನೆ ತುಡರ್ ಮಸ್ತ್ ಪೊರ್ಲುದ ಮೂವಿ ಎಡ್ಡೆ ಶೋ ಕೂಡ ಮಲ್ತೇರಿ. ಈ ಮೂವಿ ಒಂಜಿ ಸ್ಪೆಷಲ್ ದಾದ ಪಂಡ ಫಸ್ಟ್ ಒಂಜಿ ಗಣಪತಿನ ಸಾಂಗ್ಸ್ ಡಿ ಮೂವಿ ಸ್ಟಾರ್ಟ್ ಆಪುಂಡು ಮಸ್ತ್ ಪೊರ್ಲು ಮಲ್ತೇರಿ. ಆ ಸಾಂಗ್ಸ್ ಎಲ್ಲ ಓವೇ ಕನ್ನಡ ಮೂವಿಗೆ ಅತನ ಹಿಂದಿ ಮೂವಿಗೆ ಓವೇ ಕಮ್ಮಿ ಇಜ್ಜಿ ಮಸ್ತ್ ಶೋಕ್ ಬಂಡ ಈತನೇಡು ಬತ್ತಿನಂಜಿನ ತುಳು ಮೂವಿಡ್ ಒಂಜಿ ಸ್ಟೋರಿ ಆ್ಯಕ್ಟಿಂಗ್ ಆವಡ್ ಮ್ಯೂಸಿಕ್ ಆವಡ್ ಒಯ್ಕ್ಲ ಕಮ್ಮಿ ಇಜ್ಜಿ ಎಡ್ಡೆ ಲೊಕೇಶನ್ ಇದು ಮಸ್ತ್ ಪೊರ್ಲು ಡೈರೆಕ್ಷನ್ ಆವಡ್ ಆ್ಯಕ್ಟಿಂಗ್ ಮಸ್ತ್ ಪೊರ್ಲು ಮಲ್ತೇರಿ. ಪಕ್ಕದಾದ ಪಂಡ ಜನಕ್ಲೆ ಒಂಜಿ ಅರವಿಂದ್ ಬೋಲರ್ಲು ಉಲ್ಲೇರಿ ಎಡ್ಡೆ ರೋಲ್ ಆರ್ನಲ್ಲ ಮಸ್ತ್ ಪೊರ್ಲು ಈ ಫಿಲ್ಮ್ ಮೂಡ್ದು ಬೈದನು. ಮಾತ ತುಳು ಅಭಿಮಾನಿಲೆಗ್ ಸಿನಿಮಾ ತೂಪಿನಕ್ಲೆ ದಾಲ ಕಮ್ಮಿ ಇಜ್ಜಿಂದು ಪಂಡ್ರೆ ನಾನು ಇಷ್ಟಪಡೋದಿಲ್ಲ. ಏರೆಗ್ಲ ಬತ್ತದ ಈ ಮೂವಿ ತೂವೋಡು ಈ ಸಪೋರ್ಟ್ ಮನ್ಪೊಡಿ ದಾಯ ಪಂಡ ಇಂಚಿನ ಫಿಲ್ಮ್ ನನ್ನಲ್ಲ ಬರೋಡು ಓವೆ ಒಂಜಿ ಮಸ್ತ್ ಎಡ್ಡೆ ಮೂವಿ ಪಂಡ್ರೆ ಇಷ್ಟಪಡೋದು. ಫ್ಯಾಮಿಲಿ ದೊಟ್ಟಿಗೆ 100% ಬತ್ತದು ತೂವಲಿ ಎಡ್ಡೆ ಮೂವಿ ಫ್ಯಾಮಿಲಿ ಜೋಕುಲು ಮಾತೆರ್ಲ ಒಟ್ಟಿಗೆ ಬತ್ತದು ತೂವಲಿ ಮೂವಿ. ಓಕೆ ಥ್ಯಾಂಕ್ ಯು. ವಿತರಕರಾಗಿರುವಂಥದ್ದು ನೀವು ತುಡರ್ ಸಿನಿಮಾದ ಬಗ್ಗೆ ತುಡರ್ ಸಿನಿಮಾ ಈ ಸಿನಿಮಾವನ್ನು ಡಿಸ್ಟ್ರಿಬ್ಯೂಷನ್ ಮಾಡಿರುವವರು ಸಚಿನ್ ಎಸ್. ಮತ್ತು ಔಟ್ಸೈಡಿಗೆ ಅಂದರೆ ಇಲ್ಲಿ ಕಾಸರಗೋಡು ಮತ್ತು ಔಟ್ಸೈಡಿಗೆಲ್ಲ ನಾನು ಡಿಸ್ಟ್ರಿಬ್ಯೂಷನ್ ಮಾಡ್ತಾಯಿದ್ದೇನೆ ಅವರೊಟ್ಟಿಗೆ ಸೇರಿಕೊಂಡು. ಮತ್ತು ಮೊದಲಿಂದಲೂ ನಾನು 88ನೇ ಇಸ್ವಿಯಿಂದ ಡಿಸ್ಟ್ರಿಬ್ಯೂಷನ್ ಆಗಿ ಮಾಡ್ತಾಯಿದ್ದೆ ಎಲ್ಲ ಸಿನಿಮಾವನ್ನು. ಮತ್ತು ಈ ಸಿನಿಮಾವನ್ನು ನಾನು ಮೊನ್ನೆ ಪ್ರೀಮಿಯರ್ ಶೋದಲ್ಲಿ ನೋಡಿದೆ. ಭಾರಿ ಒಂದು ಒಳ್ಳೆ ಸಿನಿಮಾ. ಯಾಕೆಂತ ಹೇಳಿದರೆ ಈಗ ತುಂಬ ಸಿನಿಮಾ ಬಂತು ತುಳು, ಆದರೆ ಒಂದು ಡಿಫರೆಂಟ್ ಆಗಿ ಒಂದು ಸ್ಟೋರಿಯನ್ನು ಮಾಡಿದ್ದಾರೆ. ಕಾಮಿಡಿ ಸಹ ಒಳ್ಳೇದು ಮಾಡಿದ್ದಾರೆ. ಆ್ಯಕ್ಚುಲಿ ಸಿದ್ಧಾರ್ಥ ಅವರಿಗೆ ನಾಯಕ ನಟನಾಗಿ ಒಳ್ಳೆ ಮಾಡಿದ್ದಾರೆ. ಆಮೇಲೆ ನಾಯಕಿ ಕೂಡ ಒಳ್ಳೆ ಮಾಡಿದ್ದಾರೆ. ಮತ್ತು ಒಂದು ಇದರಲ್ಲಿ ವಿಶೇಷ ಅಂದರೆ ಕ್ಯಾಮರಾ ವರ್ಕ್ ಭಾರಿ ಒಂದು ಒಳ್ಳೆಯದಾಗಿದೆ. ಕ್ಯಾಮರಾ ವರ್ಕ್ ಸಿನಿಮಾದ ಬಗ್ಗೆ ಹೇಳೋದಾದರೆ ಒಂದು ಅತ್ಯುತ್ತಮವಾದ ಒಂದು ಸಿನಿಮಾ ಬಂದಿದೆ. ಇದನ್ನು ತುಳು ಸಿನಿಮಾಕ್ಕೆ ಪ್ರೋತ್ಸಾಹ ಕೊಡಬೇಕು, ತುಳು ಸಿನಿಮಾವನ್ನು ನೋಡಬೇಕು. ಎಲ್ಲರೂ ಥಿಯೇಟ್ರಿಗೆ ಬಂದು ಈ ಸಿನಿಮಾನ ನೋಡಿ ಪ್ರೋತ್ಸಾಹ ಮಾಡಬೇಕಂತ ಎಲ್ಲರಲ್ಲಿ ಕೂಡ ನಾನು ವಿನಂತಿಯನ್ನು ಮಾಡ್ತಾಯಿದ್ದೇನೆ. ವೆಲ್ಕಮ್. ಪುತ್ತೂರದ ಮಾಜಿ ಶಾಸಕರಾಯನಂಚಿನ ಸಂಜೀವ ಮಠಂದೂರು ಸರ್ ತುಡರು ಫಿಲಮ್ನ ತೋದು ಪಿದಾಯಿ ಬೈದೇರು ಎಂಚೆತ್ತಂಡ ಫಿಲಮ್ ಕೇನ್ಗ ನಮಸ್ತೆ ಸರ್. ನಮಸ್ಕಾರ. ಕೋಡೆ ರಿಲೀಸ್ ಆಯ್ನಂಚಿನ ತುಡರ್ ಫಿಲ್ಮು ಇನಿ ಪುತ್ತೂರದ ಈ ಒಂಜಿ GL ಮಾಲ್ತ ಭಾರತ್ ಟಾಕಿ ಶ್ರೇಣಿ ರಿಲೀಸ್ ಆತು. ಇನ್ನು ತೂವಡು ಬಂತು ಯಾಲ್ನ ಇದ್ರಾಸಿ ಒಂಜೇ ಕಾಲು ಗಂಟೆ ಕೊಲ್ಲೋದು ಆ ಪಿಕ್ಚರ್ ತೂತು. ಆ ಪಿಕ್ಚರ್ಡ್ ಇನಿ ಒಂಜಾತು ಹಾಸ್ಯಮಯಮನಂಚಿನ ಒಂಜಿ ದಕ್ಷಿಣ ಕನ್ನಡ ಜಿಲ್ಲೆ ತುಳುನಾಡದ ಒಂಜಾತು ಚಿತ್ರಣದಿಂದ ಇನಿ ಸಮಾಜದ ದುಂಬುದಿನಂಚಿನ ಸಂಗತಿ ಆತನು. ಆಯ್ನ ಒಟ್ಟಿಗೆ ಈ ನಾಡದ ಒಂಜಾತು ಸಂಸ್ಕೃತಿಲೆಲ್ಲ ಈ ಒಂಜಿ ತುಳು ಸಿನಿಮಾಡು ಬಿಂಬಿಸಾಪನಂಚಿನ ಸಂಗತಿ ಆತನು. ಒಟ್ಟು ಹಾಸ್ಯಮಯನಂಚಿನ ಈ ಒಂಜಿ ತುಳು ಸಿನಿಮಾ ಕುಟುಂಬ ಸಮೇತರಾತ್ ತೂತು ಒಂಜಾತು ಆನಂದ ಸಂಭ್ರಮಿಸಪನ ಒಟ್ಟಿಗೆ ಒಂಜಾತು ಸಮಾಜಡು ಎಂಚೆ ಇಪ್ಪಡು ಅನ್ಪಂಚಿನ ಒಂಜಿ ಸಂದೇಶನ ಕೊರ್ಪಂಚಿನ ಕೆಲಸ ಈ ತುಡರ್ ಫಿಲ್ಮ್ ಮಲ್ತೊಂದು ಪನರಾಯನ ಇಚ್ಛೆ ಪಡೆಯುವಂತಲ್ಲೇ ಮಾಂತ ನಮ್ಮ ಈ ಭಾಗದ ಬಂಧುಲು ಈ ಒಂಜಿ ಸಿನಿಮಾನು ತೂತು ಖುಷಿ ಪಡೆಯೋಡೊಂದು ಯಾನು ವಿನಂತಿ ಮಲ್ತೊಂದುಲ್ಲೆ. ಎದ್ದುಂಟು ಮಾತ ಉಂಡು, ಪ್ರೀತಿ ಉಂಡು, ಪ್ರೇಮ ಉಂಡು, ದೈವ ಉಂಡು, ದೇವರುಂಡು, ದೌರ್ಜನ್ಯ ಉಂಡು, ಶೋಷಣೆ ಉಂಡು, ಪೂರ ಖುಷಿ. ವೀಕ್ಷಕರೇ ತುಡರ್ ಸಿನಿಮಾ ಭಾರಿ ಪೊರ್ಲುಡು ಮೂಡ್ದು ಬಾಯ್ದಂಡೆ ಸಿನಿಮಾ ತು ಇಂಚಿನ ವೀಕ್ಷಕರ್ಲ ಭಾರಿ ಪೊರ್ಲುಡು ಸಿನಿಮಾ ಅಂದ ಪಂತೇರೆ ಸಿನಿಮಾ ತಂಡಲ ಅಂಚನೆ ಭಾರಿ ಮಲ್ಲ ನಿರೀಕ್ಷಣೆ ದಿವೊಂದುಂಡು ಖಂಡಿತವಾದ್ಲ ಪ್ರತಿ ಓರಿಲ ಥಿಯೇಟರ್ಗೆ ಬತ್ತದ ತುಡರ್ ಸಿನಿಮಾನು ತೂಲೆ ಸಿನಿಮಾನು ಗೆಂದಲೆ ನಮ್ಮ ತುಳುನಾಡದ ಒವ್ವೇ ಒಂಜಿ ಸಿನಿಮಾ ಬತ್ತಲ್ಲ ಥಿಯೇಟರ್ಗೆ ಬತ್ತದ ಸಿನಿಮಾ ತೂಂಡ ಖಂಡಿತವಾದ್ಲ ಒವ್ವೇ ಸಿನಿಮಾ ಆಂಡ್ಲ ಗೆಂದುಂಡು ಅಂಚಾದ ತುಡರ್ ಸಿನಿಮಾನು ನಿಕ್ಕಲ್ಲ ಥಿಯೇಟರ್ಗೆ ಬತ್ತದ ತೋದು ಸಿನಿಮಾ ತಂಡನ ಗೆಂದಾಲೆ ಪನ್ನದಕ್ಕೇನೊಂದು. ಕ್ಯಾಮರಾ ಪರ್ಸನ್ ಲೋಕೇಶ್, ಅಶ್ವತಿ ಶೆಟ್ಟಿನೊಟ್ಟಿಗೂ ಸುಮಿತ್ರಾ ಬಿ, ಸುದ್ದಿ ನ್ಯೂಸ್ ಪುತ್ತೂರು.
ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ